ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗ್ ಉಡಲ್ ತಿಂಚಿ ಸೊಲ್ಮಿಲು. ಇನಿ ನಮ್ಮ ಜಯದ ಏಕಾದಶಿದ ಕಥೆಯನ್ನು ತೆರೆಯೊಣುಗ. ಭವಿಷ್ಯತ್ ಪುರಾಣಡ್ ಶ್ರೀಕೃಷ್ಣ ದೇವರು ಧರ್ಮರಾಜರ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವರೆಡ ಮಗ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕ ಐನಿ ಎಂಚ ಆಚರಣೆ ಮನ್ಪೋಡು ಪಂದ ತೆರಿಪಾಲೆ ಪಂದ ಆರು ಕೇನುವೆರು. ಅಪಗ ಶ್ರೀಕೃಷ್ಣ ದೇವರು ಈ ಏಕಾದಶಿದ ಪುದರೆ ಜಯ ಏಕಾದಶಿ ಪಂದಾರು ಪನ್ಪೇರು. ಈ ಏಕಾದಶಿ ಮಸ್ತ್ ವಿಶೇಷವಾದ ಏಕಾದಶಿ. ಈ ಏಕಾದಶಿನ ಪತ್ತನ್ನಾಂಡ ಅಕಲ ಮಾತಾ ಪಾಪಲ ದೂರ ಆದು ಮೋಕ್ಷ ತಿಕ್ಕುಣು ಪಂದು ಉಂಡು. ಬಕ ಈ ಏಕಾದಶಿ ದಾನಿ ಪತ್ತನ್ನಾಂಡ ನೆಕ್ಸ್ಟ್ the ಸೈತಿ ಬಕ್ಕ ಪಿಶಾಚಿ ಯೋನಿಗೆ ಪೋಪುಜೆ ಪನ್ಪಿನ ಒಂಜಿ ಆಧಾರವಾದಲ ಉಂಡು. ಶ್ರೀಕೃಷ್ಣ ದೇವರು ಧರ್ಮರಾಜಡ ಒಂಜಿ ಕತೆ ಪನ್ಪೇರು. ದುಂಬುದ ಕಾಲಡ್ ದೇವರಾಜ ಇಂದ್ರೆ ಸ್ವರ್ಗದ ರಾಜ ಆದಿತ್ತೇರು. ಅಂಚಾರ ಒಂಜಿ ದಿನ ಪಾರಿಜಾತ ವೃಕ್ಷ ಉಪ್ಪುನಂಚಿನ ಗಿಡ ಮರ ಪೂರ ಉಪ್ಪುನಂಚಿನ ಜಾಗಡ್ ನಂದನವನಟಾರು ನಡ್ತೊಂದು ಪೋಂದಿತ್ತೇರು. ನಡ್ತೊಂದು ಪೋಂದು ಉಪ್ಪುನಗ ಅಲ್ತ ಗಾಂಧರ್ವರಾಯನಂಚಿನ ಪ್ರಧಾನವಾದ ಮೂಜಿ ಜನ ಇತ್ತೇರು. ಐಟ್ ಒಂಜಿ ಪುಷ್ಪದಂತ, ಚಿತ್ರಸೇನ ಬೊಕ್ಕ ಆಯನ ಜೋಕುಲು. ಒಟ್ಟು ಮೂಜಿ ಜನ ಮುಕ್ಕು ಪ್ರಧಾನವಾದಿತ್ತೇರು. ಐಕುಲು ಒಂಜಿ ದದನ್ ಪೇರು ನಮ್ಮ ದೇವರಾಜ ಇಂದ್ರಗ್ ಖುಷಿ ಪರೋಡು ಬಂದು ಒಂಜಿ ನೃತ್ಯನ ಆಯೋಜನೆ ಮಂತು ಉಪ್ಪೇರು. ಐಟ್ ಚಿತ್ರಸೇನನ ಬೊಡೆದಿ ಮಾಲಿನಿ ಬೊಕ ಮಾಲಿನಿಗೆ ಪುಟ್ಟಿನ ಮಗಲೇ ಪುಷ್ಪವತಿ ಪಂದ್. ಈ ಪುಷ್ಪವತಿ ಬಾರಿ ಪೊರ್ಲುದಾಲ್. ಆ ಪುಷ್ಪವತಿನ ಪುಷ್ಪದಂತ ಪನ್ಪಿನ ಒರಿ ಗಾಂಧರ್ವೆ ಅರೆನ್ ಮೋಕೆ ಮಂತೊಂದುಪ್ಪೆ. ಆ ಪುಷ್ಪದಂತಗ್ ಕುಡಂಜಿ ಪುದರ ಜನಕುಲು ಪೂರ ಮೌಲ್ಯವಾನ ಪಂದ್ ಲೆತ್ತೊಂದುಪ್ಪೇರು. ಅಂಚಾದಾಗ್ ರಡ್ಡ್ ಪುದರ್, ಒಂಜಿ ಪುಷ್ಪದಂತ ಬೊಕೊಂಜಿ ಮೌಲ್ಯವಾನ ಪಂದ್. ಅಂಚ ಆಯೆ ಮೌಲ್ಯವಾನ ಪುಷ್ಪದಂತಿನ ಮಸ್ತ್ ಮೋಕೆ ಮಂತೊಂದಿತ್ತೆ. ಅಲ್ನ ಸೌಂದರ್ಯಗಾಯೆ ದಾದನ್ಪೇರು ಮರ್ಲಾದಿತ್ತೆಂದು ಪನ್ಪೇರು. ಅಂಚ ಅಕುಲು ರಡ್ಡ್ ಜನ ಸೇರ್ದ್ ಇಂದ್ರಗ್ ಖುಷಿ ಕೊರೊಡು ಪಂದ್ ಅಕುಲು ನೃತ್ಯಗ್ ಬತ್ತುಪ್ಪೇರು. ಅಂಚ ಅಕುಲು ನೃತ್ಯನ ರಡ್ಡ್ ಜನ ಮಂತರ ಶುರು ಮನ್ಪೇರು. ಆಂಡ ದಾದಾ ಪಂಡ ಅಕಲೆ ರಡ್ಡ್ ಜನಕ್ ಅಕಲ ಅಕಲ ಮಿತ್ತು ಮೋಕೆ ಉಪ್ಪುಂಡು. ಮೂಲು ನೃತ್ಯ ಮಂತೊಂದು ಉಪ್ಪುನಾಗ ಅಕಲ್ನ ಲಯಬದ್ಧವಾದ ಪದ್ಯ ಪನ್ನೊಂದಿಜ್ಜೆರ್, ಡ್ಯಾನ್ಸ್ ಮಂತೊಂದಿಜ್ಜೆರ್. ಅಂಚ ಆವೊಂದುಂಡು. ಅಂಚ ಅದು ಪೂರೆಲ್ಲ ದಾದಾ ಪಂಡಂದಾಂಡ ಅಕುಲು ರಡ್ಡ್ ಜನ ಮನ್ಪುನೆನ್ ತೂವೊಂದುಪ್ಪೇರು. ಒರಿ ದಿನ ಅಕುಲು ಪೂರ ಮನ್ಪುನ ಡ್ಯಾನ್ಸಲ್ ಪೂರ ನೃತ್ಯ ಆದುಪ್ಪೊಡು ಲಯಬದ್ಧವಾದ ಮಂತೊಂದುಲ್ಲೆರ್. ಆಂಡ ಮುಕುಲು ರಡ್ಡ್ ಜನ ಮನ್ಪುನ ಮಾತ್ರ ಉಲ್ಟಾ ಪಲ್ಟಾ ಆವೊಂದುಂಡು. ಅಂಚ ದಕಲ ಮನಸ್ಸು ರಡ್ಡ್ ಜನದ ವಿಚಲಿತ ಆದಿತ್ತುಂಡು. ದೇನ್ ಇಂದ್ರೆ ತೂಪೆ. ಇಂದ್ರೆ ತೂದು ಇಂದ್ರಗ್ ಕೋಪ ಬರ್ಪುಂಡು. ಎನ್ನ ಆಸ್ಥಾನಡ್ ಬತ್ತಗ್ ಇಂಚ ಮುಕುಲು ಮಂತೊಂದುಲ್ಲೆರತ ಪನ್ಪಿನ ಒಂಜಿ ಆಯ್ಗ್ ಕೋಪ ಬರ್ಪುಂಡು. ಅಂಚ ಇಂದ್ರದೇವರು ದಾದ ಮನ್ಪೇರು ಪಂಡಂದಾಂಡ ಎನ್ನ ಆಸ್ಥಾನ ಬತ್ತ ನಿಕ್ಲು ಇಂಚ ಮಂತರತ, ಎನ್ನ ಆಜ್ಞೆನು ಉಲ್ಲಂಘನೆ ಮಂತರ, ಅಂಚ ಅದ್ ನಿಕ್ಲೆಗ್ ಧಿಕ್ಕಾರ ಪಂದ್ ಆಯೆ ಜೋರುಡು ಬೊಬ್ಬೆ ಪಾಡುವೆರು. ಅಂಚ ಆರ್ ಬಕ ದಾದ ಮನ್ಪೇರು ಪಂಡಂದಾಂಡ ನಿಕುಲು ರಡ್ಡ್ ಜನ ಎನ್ನ ಈ ಆಸ್ಥಾನಡ್ ಬತ್ತದ ಇಂಚ ಮಂತಿನದೋಸ್ಕರವಾದ ನಿಕುಲು ಕಂಡನಿ ಬಡಿದಿನ ರೂಪಡು ನಿಕುಲು ಪಿಶಾಚಿ ಯೋನಿಯಾಲೆ ಪಂದ್ ಇಂದ್ರದೇವರು ಅಕಲೆಗ್ ಶಾಪ ಕೊರ್ಪೇರು. ಇಂಚ ಇಂದ್ರದೇವರು ಕೊರ್ನ ಶಾಪಡ್ ರಪ್ಪ ಅಕ್ಲೆಗ್ ಎಚ್ಚರಿಗೆ ಆಪುಂಡು. ಎಚ್ಚರಿಗೆ ಆದ್ ಅಕ್ಲೆಗ್ ದಾದ ಮನ್ಪುನು ಪಂದ್ ಆಪುಜಿ. ಅಕಲು ಕೊರ್ತಿನ ಶಾಪ ನಿಕುಲು ಪಿಶಾಚಿ ಯೋನೆ ಯಾನ್ ಯೋನಿಡ್ ಪೋದು ನಿಕುಲು ಪುಟ್ಟಲೆ ಪಂದ್ ಆ ಶಾಪ ಕೊರ್ದಾತುಂಡು. ಅಂಚ ಅಕುಲು ದಾದ ಪನ್ಪೆರ್ ಹಿಮಾಲಯ ಪೋಪೆರ್. ಹಿಮಾಲಯಗ್ ಪೋಯಿ ಕೂಡ್ಲೆ ಅಕ್ಲೆಗ್ ಪಿಶಾಚಿ ಯೋನಿಡ್ ಅಕ್ಲೆಗ್ ಜನ್ಮ ಆಪುಂಡು. ಅಂಚ ಅಕಲ ಭಯಂಕರವಾಯಿನ ದುಃಖ ಅಕ್ಲೆಗ್ ಐಟ್ ಪ್ರಾಪ್ತಿ ಆಪುಂಡು. ಅಂಚದ ಅಕ್ಲೆ ದಾದ ಮನ್ಪೊಡು ಪಂದ್ ಆವೊಂದಿಜ್ಜಿ. ಒಂಜಿ ಕಡೆಟ್ ಈ ಪಿಶಾಚಿ ಯೋನಿದ ಅಕ್ಲೆಗ್ ಜನ್ಮ ತಿಕ್ಕುದುಂಡು. ಐಟ್ ಏತ್ ಬೇಜಾರ್ದ ವಿಷಯ ಪಂಡಂದಾಂಡ ಐಟ್ ಪನ್ಪೆರ್ ಸ್ವರ್ಗ ನರಕ ಲೋಕಡಾಂಡಲ ಉಪ್ಪೊಲಿಗೆ ಈ ಪಿಶಾಚಿ ಜೋನಿಡ್ ಉಪ್ಪುನ ಅತ್ ಭಾರಿ ಬಂಗದಗೆ ಬಡವ ಆಪುಂಡು, ದಾಲ ತಿನ್ಪುಲಕ್ಕಿಜ್ಜಿ, ಚಳಿ ಆಪುಂಡು, ದಾದ ಮನ್ಪುಲಕ್ಕಿಜ್ಜಿ, ಅಂಚೆಂದ ಪರಿಸ್ಥಿತಿ. ಅಂಚಾದ ಈ ಪೊರ್ತುಡಿಗೆ ಮಸ್ತ್ ಚಳಿತ ಪೊರ್ತುಗೆ ಮಸ್ತ್ ಚಳಿ ಆವೊಂದುಂಡಿಗೆ ಮರ ಕಟ್ಟುನಂಚಿಂದ ಚಳಿಗೆ ಆ ನೆಟ್ಟಲ ಅಕುಲು ರಡ್ಡ್ ಜನ ತಿರ್ಗೊಂದುಲ್ಲೆರ್ಗೆ. ಒಂಜೊಂಜಿ ಪರ್ವತಗ್ ಪೋಂದುಲ್ಲೆರ್ಗೆ, ಅವ್ಲು ಚಳಿ ಆವೊಂದು ಗುಹೆ ತುಲೈ ಪೋಂದುಲ್ಲೆರ್ಗೆ, ಅಲ್ಪ ತಿರ್ಗೊಂದುಲ್ಲೆರ್ಗೆ. ಅಕ್ಲೆಗ್ ಐಟ್ ಮುಕ್ತಿ ತಿಕ್ಕೊಂದಿಜ್ಜಿ. ಜಾದ ಮನ್ಪುನು ಪಂದ್ ಅಕ್ಲೆಗ್ ಆವೊಂದಿಜ್ಜಿ. ಅಂಚದ ಅಕುಲು ಐಟ್ ಆಣ್ ಆಯಿನಂಚಿಂದ ಏರುಲ್ಲೆ ಆಯೆ ಪಿಶಾಚಿ ಆಯೆ ಪನ್ಪೆಗೆ ಬೊಡೆದಿಡ ಅತ್ತು ನಮಕ್ ಈತ್ ನಮ್ಮ ದಾದ ತಪ್ಪು ಮಂತದನ ನಮ್ಮ ದುಂಬುದ ಜನ್ಮಡು. ಐಟ್ ಐಟ್ ದಾದ ವಿಚಾರ ಬರ್ಪುಂಡು ಪಂಡಂದಾಂಡ ಆ ದುಂಬುದ ಜನ್ಮಡು ಎಂಕುಲು ದಾದ ತಪ್ಪು ಮಂತದನ ಪಂದ್ ಅಕುಲು ಪಾತೆರುವೆರ್ಗೆ. ಎಂಕ್ಲೆಗ್ ಇಂದ್ರೆ ಇಂಚ ಶಾಪ ಕುರಿಯತ ಪಂದ್ ಪನ್ಪುಜೆ ದಯ ಪಂಡಂದಾಂಡ ಪ್ರತಿಯೊಂಜಿ ವಿಚಾರಡ್ಲ ಇಂದ್ರೆ ಕೊರ್ತಿನ ಶಾಪಡ್ಲ ಅಕ್ಲೆಗ್ ದುಂಬುದ ದಾದನ್ನು ಪಂದ್ ಇಂದ್ರದೇವರಿಗೆ ಗೊತ್ತಿತ್ತುಂಡು. ಅಂಚಾದ ಈ ಶಾಪ ಕೊರ್ದಿತ್ತೇರು. ಅಂಚಾದ ಇಂದ್ರದೇವರಿಗೆ ಅಕುಲು ದೂರುಜೇರು. ಅಕುಲು ಪನ್ಪೇರು ಮಂಡ ನಮ್ಮ ದಾದ ದುಂಬುದ ಜನ್ಮಡು ತಾಪ ತಾದ ತಪ್ಪು ಮಂತಿತ್ತನ ಅವೇ ನಮ್ಮ ಇತ್ತ ಅನುಭವಿಸೊಂದುಲ್ಲ ಪಂದ್. ಆಂಡ ಇಂಚನೆ ಕುಲ್ಲುಂಡ ನಮ್ಮ ಈ ಶಾಪದ ವಿಮೋಚನೆ ತಿಕ್ಕುಜಿ, ಐಕ್ ತಕ್ಕ ನಮ್ಮ ಪರಿಹಾರ ನಾಡೋಡು ಪಂದ್ ಅಕುರಡ ಜನ ಪಾತೆರೊಂದು ಉಪ್ಪುಲೆರ್ಗೆ. ಪುಷ್ಪವತಿ ಬೊಕ್ಕ ಮೌಲ್ಯವಾನ್ ಮುಕುಲು ರಡ್ಡ್ ಜನ ಸೇರ್ದ್ ದೇವೆರ್ನ ಅನುಗ್ರಹ ಅಕ್ಲೆಗ್ ಆತ್ಂಡ್. ಅಂಚಾದ್ ದೈವಯೋಗರ್ದ್ ಮಗ ಮಾಸದ ಏಕಾದಶಿ ತಿಥಿ ಬರ್ಪುಂಡು. ಅವೇ ಜಯ ಏಕಾದಶಿ. ಆ ದಿನತಾನಿ ಮುಕುಲು ದಾದೊಲ್ಲೆರ್ ಪಂಡ್ಂದಾಂಡ ಮುಕುಲೆಗ್ ಆ ಏಕಾದಶಿ ಪಂದಲ ಗೊತ್ತುಜಿ. ಮುಕುಲು ರಾತ್ರೆಡ್ ಕುಲೊಂದು ಜಾಗರಣೆ ಮನ್ಪೆರ್. ದಾದ ಪಂಡ್ಂಡ ಈ ಚಳಿತ ವಿಚಾರ ಚಲ ಇತ್ತಿನ ಚಳಿ ಇತ್ತಿನೆಡ್ದೋಸ್ಕರವಾದ್ ಮುಕುಲು ಪಿದಯಿ ಓಡೆಗ್ಲ ಪೋತುಜೆರ್. ಅಂಚಾದ್ ನೀರ್ ಸಮತ ಪರ್ತುಜೆರ್. ಬೊಕ ಒವ್ವೇ ಒಂಜಿ ಜೀವಿಗ್ಲ ದುಃಖ ಕೊರ್ತುಜೆರ್ಗೆ. ರಾತ್ರೆಡ್ ಪಗೆಲ್ಡಿಡೀ ಓಡೆಗ್ಲ ಪೋತುಜೆರ್. ರಾತ್ರೆ ಇಡೀ ಕುಡು ರಾತ್ರೆ ಜಾಗರಣೆ ಮನ್ಪೆರ್. ರಾತ್ರೆ ಚಳಿ ಆನಗ ಕುಡಲ ಜಾಸ್ತಿ ಆಪುಂಡು. ಆ ಚಳಿತ ನೆಟ್ಟ್ ರಾತ್ರೆಲ ಅಕ್ಲೆಗ್ ನಿದ್ರೆ ಬೈಜಿ. ಅಂಚ ಇಡೀ ದಿನ ಕಾಂಡೆದಲ ದೆತ್ತೊಂದುಜೆರ್ ಮಧ್ಯಾಹ್ನ ಇಜ್ಜಿ ರಾತ್ರೆ ಇಜ್ಜಿ ರಾತ್ರೆಲ ಇಡೀ ಜಾಗರಣೆ ಕುಲ್ದೆರ್. ಜಾಗರಣೆ ಕುಲ್ದು ಬೊಕ ರಾತ್ರೆ ಆಯಿ ಕೂಡ್ಲೆ ಅಕ್ಲೆಗ್ ಒವ್ವೇ ಒಂಜಿ ಮೈಥುನ ಸೇವೆಲ ಮಂತುಜೆರ್ಗೆ ಒವು ಬೊಕ ಸುಖಲ ಅಕುಲು ಭೋಗ ಮಂದುಜೆರ್ಗೆ. ಅಂಚಾದ್ ಅಕುಲು ಈ ಚಳಿತ ನೆಟ್ಟೆ ಅಕುಲು ಬಾರಿ ಬಂಗಡ್ ರಾತ್ರೆ ಇಡೀ ಕಳೆಯೆರ್ಗೆ. ಅಂಚಾದ್ ಮನದನಿ ಕಾಂಡೆ ಸೂರ್ಯೋದಯ ಆಂಡ್ಗೆ. ಸೂರ್ಯೋದಯ ಆದ್ ದ್ವಾದಶಿ ದಿನ. ಈ ದ್ವಾದಶಿ ದಿನತಾನಿ ಅಪಗನಗ ಅಕಲ್ನ ರಾತ್ರಿಡೀ ಜಾಗರಣೆ ಇತ್ತಿನದೋಸ್ಕರವಾದ್ ಕೃಷ್ಣ ದೇವೆರ್ಗ್ ಖುಷಿ ಆಂಡ್ಗೆ. ಅಂಚ ಕೃಷ್ಣ ದೇವೆರ್ ಅಕಲ್ನ ದಾದ ಮಂತೆರ್ ಪಂಡ ಅಕಲ್ನ ಅಕುಲು ರಡ್ಡ್ ಜನಲ ಆ ಪಿಶಾಚಿ ಯೋನಿರ್ದಕ್ಲೆಗ್ ಮುಕ್ತಿ ತಿಕ್ಕನ್ಗೆ. ನೆಕ್ಕ್ ಮೇನ್ ಕಾರಣ ದಾದ ಪಂಡ ಅಕುಲು ಜಾಗರಣೆ ಕುಲ್ದೆರ್ಂದ್ ಒಂಜಿ ಕಡೆಟ್ಲ ಉಂಡು. ಆಂಡ ಕುಡೊಂಜಿ ಕಡೆ ದಾದ ಮನ್ಪೆರ್ ಪಂಡಂದಾಂಡ ಅಕುಲು ರಾತ್ರಿಡೀ ಕುಲೊಂದು ನಾಮಸ್ಮರಣೆ ಮಂತೊಂದು ಇತ್ತೆರ್ಗೆ. ಆ ನಾಮಸ್ಮರಣೆರ್ದ್ ಅಕುಲು ಆ ಪಿಶಾಚಿ ಯೋನಿರ್ದ್ ಮುಕ್ತಿ ತಿಕ್ಕುಂಡು ಪಂದ್ ಉಂಡು. ಅಂಚ ಅಕುಲು ಮುಕ್ತಿ ತಿಕ್ಕಿ ಕೂಡ್ಲೆ ಅಕಲೆಗ್ ವಿಮಾನ ಬರ್ಪುಂಡ್ಗೆ. ವಿಮಾನಡ್ ಕುಲೊಂದು ದುಂಬುದ ಜನ್ಮಡ್ ಅಕುಲು ಎಂಚಿತ್ತೆರ್ ಅಪ್ಸರೆ ಆದಿತ್ತೆರ್ ಅಂಚನೆ ಅಕುಲು ಸ್ವರ್ಗಲೋಕಗ್ ಅಕಲೆಗ್ ವಿಮಾನ ಬರ್ಪುಂಡ್ಗೆ. ಅಂಚ ಅಕುಲು ಸ್ವರ್ಗಲೋಕಗ್ ಪಯಣನ್ ಮುಂದುವರಿಸೆರ್ಗೆ. ಸ್ವರ್ಗಗ್ ಬತ್ತಿನ ಅಕುಲು ದೇವರಾಜ ಇಂದ್ರನ್ ತೂದು ಅಕ್ಲೆಗ್ ಅರೆಗ್ ಅಡ್ಡ ಬೂರುವೆರ್ಗೆ. ಅಡ್ಡ ಬೂರ್ದು ಅಪಗ ಇಂದ್ರಗ್ ಮಸ್ತ್ ಖುಷಿ ಆಪುಂಡು. ಇಂದ್ರದೇವೆರ್ ಪನ್ಪೆರ್ಗೆ ನಿಕುಲು ವಾ ವೃತ ಪತದ ಮುಕ್ಲೆಗ್ ಪಿಶಾಚಿ ಯೋನಿರ್ದ್ ನಿಕ್ಲೆ ಮುಕ್ತಿ ತಿಕ್ಕುಂಡು ಪಂದ್ ಆರ್ ಕೇನುವೆರ್ಗೆ. ಅಪಗ ಮೌಲ್ಯವಾನ್ ಪನ್ಪೆರ್ಗೆ ಭಗವಂತಾಯಿನ ವಸುದೇವನ ಕೃಪೆರ್ದ್ ಎಂಕುಲು ಜಯ ಏಕಾದಶಿ ವೃತನ ಪತ್ಯ ಆ ವೃತದ ಪ್ರಭಾವರ್ದ್ ಎಂಕ್ಲೆಗ್ ಪಿಶಾಚಿ ಯೋನಿರ್ದ್ ಎಂಕ್ಲೆಗ್ ಮುಕ್ತಿ ತಿಕ್ಕುಂಡು ಅಂದ್ ಆರ್ ಪನ್ಪೆರ್ಗೆ. ಅಪಗ ದೇವರಾಜ ಇಂದ್ರೆರ್ ಪನ್ಪೆರ್ಗೆ ನಿಕುಲಿತ್ತೆ ಏಕಾದಶಿ ವೃತ ಪತ್ತಿನೆರ್ದೋಸ್ಕರ ಬೊಕ ವಸುದೇವರ್ನ ಶರಣಾಗತಿ ಆಯಿನೆರ್ದೋಸ್ಕರವಾದ್ ನಿಕುಲು ಎಂಕ್ಲೆರ್ದ್ಲ ಉನ್ನತ ಸ್ಥಾನಗ್ ಪೋತರ್. ಏರ್ ಏಕಾದಶಿ ವೃತನ್ ಪಾಲನೆ ಮನ್ಪೆರ ಅಕ್ಲೆಗ್ ನಮಲ ಅಕ್ಲೆಗ್ ಪೂಜೆ ಮನ್ಪೊಡು ಪಂದ್ ದೇವರಾಜ ಇಂದ್ರೆರ್ ಪನ್ಪೆರ್ ಅವ್ಲು. ಅಂಚ ಶ್ರೀಕೃಷ್ಣ ದೇವೆರ್ ಧರ್ಮರಾಜಡ ಪನ್ಪೆರ್ ಈ ಏಕಾದಶಿನ್ ಏರ್ ವೃತನ್ ಆಚರಣೆ ಮನ್ಪೆರ ಅಕ್ಲೆಗ್ ಬ್ರಹ್ಮಹತ್ಯೆ ದೋಷ ಅತನ ದುಂಬುದ ಜನ್ಪುನ ಮಲ್ಲ ಒವ್ವೇ ಜನ್ಮಡ್ ದೋಷ ಇತ್ತ್ಂಡಲ ಐಡ್ದ್ ಅಕ್ಲೆಗ್ ಮುಕ್ತಿ ತಿಕ್ತುಂಡು. ಬೊಕ ದಾನ ಧರ್ಮ ಬೊಕ ಯಜ್ಞ ಯಾಗ ಇಂಚೆಂದ ಪೂರ ಮಂತ್ನಾಡ ದಾದ ಫಲ ಉಂಡ ಆ ಪುಣ್ಯ ಫಲ ಈ ಏಕಾದಶಿ ವೃತ ಪತ್ತ್ಂಡ ತಿಕ್ಕುಂಡು ಪಂದ್ ಆರ್ ಪನ್ಪೆರ್. ಐತೊಟ್ಟಿಗೆ ಈ ಏಕಾದಶಿದ ಕಥೆನ್ ಏರ್ ಕೇನುವೆರ್ ಏರ್ ಪನ್ಪೆರ ಅಕ್ಲೆಗ್ ಅಗ್ನಿಹೋಷ್ಟಕ ಹೋಮ ಮಂತಿನಾತ್ ಫಲ ತಿಕ್ಕುಂಡು ಪಂದ್ ಆರ್ ಪನ್ಪೆರ್. ಅಂಚಾದ್ ಏಲಂಜಿ ಬರ್ಪಿನ ನಮ್ಮ ಏಕಾದಶಿನ ಮಾತೆರ್ಲ ಪತ್ತ್ಗ ಭಗವಂತನ ಕೃಪೆಗ್ ಪಾತ್ರರಾಕ. ಹರೇ ಕೃಷ್ಣ.